ಗಳ ಗಳ ಕಳಿ ಪರಿದು ತಿಮ್ಮೆನೆ ಕಲ ಕಲ ಮೆಲ್ಕೊಲ್ದು. ಗಳ ಗಳ ಕಳಿ ಪರಿದು ತಿಮ್ಮೆನೆ ಕಲ ಕಲ ಮೆಲ್ಕೊಲ್ದು. ಗಳ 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 ಗಳ. ಆತು ಮಾತಾತು. ಗಳ ಗಳ ಕಳಿ ಪರಿದು ತಿಮ್ಮೆನೆ ಕಲ ಕಲ ಮೆಲ್ಕೊಲ್ದು. ಉಲ ಉಲ ತಾಜಿಡೆ ಮಲೆ ತಾಜಿನು, ಉಲ ಉಲ ತಾಜಿಡೆ ಮಲೆ ತಾಜಿದವರು ನಿಲದಾತಿನಯ ಬಚ್ಚೊಲೆ ದೀದ. ಗಳ ಗಳ ಕಳಿ ಪರಿದು ತಿಮ್ಮೆನೆ ಕಲ ಕಲ ಮೆಲ್ಕೊಲ್ದು. ಗಳಗಳ ಕಳಗಳ ಗಳಗಳ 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 ಗಳ. ಜಾಸ್ತಿ ಅಲಂಕಾರವಿಲ್ಲ. ಅದ. ಇದೇ ಇವತ್ತುಂಡ ಬೊಕ್ಕ. ಅದ. ಗೊತ್ತಾನೆ. ಏರ್. ತಿಮ್ಮೆ. ತಿಮ್ಮೆ ತಿಮ್ಮೆ. ತಿಮ್ಮೆ ಬೊಕ್ಕ ಅಮ್ಮೆ ತಿಮ್ಮೆ. ತಿಮ್ಮೆ ಒಂಡ ಊರ್ಡು ಬಾರಿ ಪುದಾರಿ. ಒಯ್ಟ್. ಹೋಯ್ತು. ಪರ್ಪಿನಿ. ಐಟ್ಲಂಜಿ ಪುದರ್. ಆಯ್ತು ಬೊಕ್ಕ ಪೂರೆಟ್ಲ ಎಡ್ಡೆ ಬೇಲೆಡೆ ಪುದಾರ. ಅದ. ಅಂಚಾಂದ್ ಎಂಕಲ್ ಪರ್ಪಿನ ಒಂದು ಆಲು ಬೇಲೆನ. ಅದ. ಎಂಕಲ ಮಾನಸಿಕ ನೆಮ್ಮದಿಗೆ ಬೋಡಾದಿ ಎಂಕಲ್ ಪರ್ಪುನಿ. ಅಂದಪ್ಪ. ಇನಿ ಬೆನ್ಪಿನಿ ಇನಿಯೇ ಮುಗಿಪುನಿ ಆಯ್ತು. ಹೌದೇ. ಈ ಜಗತ್ತೇ ಶೂನ್ಯ ಸ್ವಾಮಿ. ಎಲ್ಲೆಗೆ ಬರಂಗು. ಅಂದಜಾಂಡೇರಿಗೆ. ಅಂದಪ್ಪ. ನಮ್ಮ ಏತು ಪರ್ಂಡಲ ಕುಡೂರಿಯಾಗ ನಮ್ಮ ಉಪದ್ರ ಮಲ್ಪ. ಅತ. ಪರ್ನಕ್ಲೇರ್ದು ಈ ಲೋಕೋಗು ಏತು ಪ್ರಯೋಜನ ಉಂಡು ಅವು ಗೊತ್ತುಂಡೇರಿಗೆ. ನಿಜನ ಮಾತುಂಡು. ಪರ್ಪಿನಾಗ ಜೆಪ್ಪಿಯರೆ ಇಲ್ಲೇ ಓಡುಂದುಂಡೆ. ಬುರ್ಚ. ವಾ ಮಾರ್ಗದವರಿಗ್ಲ ಪುಣ್ಯ. ಅದ. ಇನಿ ಮುಟ್ಟ ಗಂಗಾ ಸರೋವರ್ಪಿನೇ ಉಚ್ಚು ಚುಚ್ಚಿದು ಸೈತನಾಗೆ ಎಂದರೆ ಇದು. ಇಜ್ಜ. ಎಂಚ ಉಚ್ಚು ಒಡೆದು ಉಚ್ಚುನು. ಹೌದೇನೆ. ನಾ ಕಾರು ದಿಕ್ಕೊಡತ್ತ ಐಕ್ ಕೊಡಪ್ಪೆ. ನಿಲೆ ಪೂಜೆ. ಅಂದ ನಂಜ ನಮ್ಮ ಬಾರಿ ಪ್ರಚಾರ ಉಳ್ಳ ಅನ್ಬಿನ್ಯಾನು. ಅದ. ಪರ್ಮಿಟ್. ಜಗತ್ತೇ ಶೂನ್ಯ ಸ್ವಾಮಿ. ಶೂನ್ಯ. ಅವೆಂಚು. ತಾನೆಜ್ಜತೆ ಬೊಕ ನಮ್ಮ ಏಪಲ ಇನಿಕ್ ಬೋಡದತ್ತು ಇತ್ತೆಗ್ ಬೋಡದು ಬದುಕೋಡು. ಬೊಕ್ಕ ಪನ್ಪಿನ ಇಜ್ಜಿಯೇ ಶೂನ್ಯ ಅವು. ಅವು ಅದು. ಎಲ್ಲ ಅಂದ್ ಪನ್ಪಿನ ಉಂಡ. ಅಂದು. ಬೊಕ್ಕ ಇತ್ತೆ ಮಾತ್ರ ಅಂಚ ಇತ್ತೇನು ನಮ್ಮ ಪೊರ್ಲುಡು ಸಂಭ್ರಮಡು ಆಚರಣೆ ಇತ್ತೆ ಆಪುಂಡು. ಶೂನ್ಯ ಬೊಕ್ಕ ಪುಣ್ಯ. ಬೊಕ್ಕ ಪುಣ್ಯ ಅಂಚಿನ ಮಾತ ಕತೆ ಅಂಬೆರೆ. ಅಂಚ ಒಂತೆ ಕಾಂಡೆ ಕಾಂಡೆನೆ ಒಂತೆ ನಿಂಗೊಂದು ಬೈದಿ. ಮಾರೆ ಇತ್ತೆ ಪರಿಯರ್ಲ ಕಾಸು ಕೊಡ್ಚ. ಓ. ಬೇಲೆ ಹೋಗ್ತಾನೆ. ಕಾಸು ಬೋಡುಂದಿಜ್ಜೆ. ಬೊಕ? ಅಗಲ ಪುಸ್ತಕ ಉಂಡವಳು ಆಯ್ತು ಬರೆ ಪೇರ್ ಹಾಕಲು. ಬರೆಂಡು ಖಾಲಿ. ಖಾಲಿ ಬರೆ ನಾಂಡು ಎಲ್ಲ ರೂಪಾಯಿ ಅನ್ಪಿನಿ. ಅನಿಗಂಟಿಪ್ಪುನ. ನಿಗಂಟ ಇನಿ ಅತ್ತ ಮೂಳು ಎಂಕಲ್ನವಳು ಗಡಂಗ್ ಒಂಜಿ ಉಪ್ಪು. ಇದಕ್ಕೆ ಬರೋದು. ಇಡೆಗೆ ಬರ್ಪೆಂದಕ್ಲೆ ನಿಗಂಟು ಗೊತ್ತುಂಡು. ಅಂದಪ್ಪ. ಅಂಚೆ ಯಾನ್ ಉರಿ ಎತ್ತು. ಎನ್ನ ದೋಸ್ತಿಲೂರು ಇಲ್ಲಿ. ಅಂದ. ಭಾಸ್ಕರಿ. ಆಯ್ ವರ್ಪುಜೆ ಮಾತ್ರ. ಬೊಗ? ಆಯ್ ಎನ್ನೊಟ್ಟಿಗೂ ಕುಲೋಣ್ಣು ಮಾತ್ರ. ಹೌದಾನೆ. ಆಯ್ ವರ್ಪುಜೆ. ಆಯ್ ಧರ್ಮದ ದಿಕ್ಕಲ್ಲ ವರ್ಪುಜೆ. ನಮ್ಮರೆ ಅಂಚಿನಕ್ಲೆ ನಂಬರಲ್ಲಿ. ಅಂಚತ್ತವು. ಪರ್ಪುನಕ್ಲ ನಾವು ಪರ್ಪುನಕ್ಲು ಕುಲ್ನಕ್ಲ. ಅವ ಅಂದ ದಯ ಗೊತ್ತುಂಡು ಎಂಕಲಂತ ಕಮ್ಮಿ ಇದೇನು ಪರ್ಪುನು ಮಾತ್ರ. ಅಂದಿ. ಆಯ್ ಎದುರು ಕುಳ್ಳುನೆ. ಅಂದಿ. ಎಂಚಿನೆ ಕೋರಿ ಏತು ಒಂಜರ ಕಿಲ ಕೋರಿ. ಸರಿ. ಧರ್ಮದ ಪರ್ಪುನೇ. ಎನ್ನಾತ್ ದುಡ್ಡು ಎನ್ನಾರ್ದು ಜಾಸ್ತಿ ದುಡ್ಡು ಆಯನ ವ್ಯಾಪಿನಿ. ಕೊರ್ಪುನು. ಕೊರ್ಪುನಿ ಆನೆ ಕೊರುಡತ್ತಿ. ಅಂದ. ಎಂಕು ಕೊಂಚ ಮಲ್ಲ ಒಂಜಿ ಗುಣ. ಪರ್ಂದಂದಾಂಡ ಉಂಡತ್ತಿ. ಏರು ಪುರುಳ್ಳೇರು ಪೂರ ಅಕ್ಕಲ್ನ ದುಡ್ಡು ಮಾತ್ರ ಯಾನೆ ಕೊಡ್ತು ಅರ್ಪ. ಮನಸ್ಸು ಮಲ್ಲ. ఒక ಬಿರಿನಾಗ ಮಾತ್ರ ಮಂಡೆ ಚಾಪ ಸೆಕ್ ದಾಯ ಎನ್ನ ಸಾವುಗ ಅಕ್ಕಲ್ನೆಲ್ಲ ಕೊರ್ನ್ಯಾನು. ಅದ. ಐಕೆ ಅನ್ಪುನಿ ಜಗತ್ತೇ ಶೂನ್ಯ ಸ್ವಾಮಿ. ದೂಳೋ ಕೇಳಕ. ಕೇಳಲೆ ಕೈಗಿನ ಜಗತ್ತು ಪುಣ್ಯ. ಸಂತ ಮಿತ್ವಾಡುಲ್ಲ. ಏನು? ಉಣುಗುಡಿಗೆ ಬಿತ್ತುವರಿಗೆ. ಸಂಗತಿ ಅಲ್ಪ ಈಶ್ವರಣ್ಣನ್ಲೆ ತೋರು. ಈಶ್ವರ ವಿಷ್ಣು ಅಣ್ಣನ್ಲೆ ಪೆರೆ. ನಿನ್ನ ಒಂಜಿ ಅವಸ್ಥೆನೆ ಮಾರ ನಿನ್ನ ನಂಬುದೇನ ಒಂಜಿ ನಾಲ್ ಕಲ್ಲು ಮಿತ್ತುವಾಡು ಗಂಧ ಅವಳು ಕಾಪುಣು. ಎನ್ನ ನಂಬಿರೆ ಯಾನೆ ಎಂಚಿನ ದೈವನ ಮಾರೆ. ಮಾರೆ ಅಯ್ಯ ಸಂತ ನಾಯಿನೆಲ್ಲ ಗಂಡ ಒಂದು ಲೇವು. ಕಲ್ಲು ನಿತ್ಯ ಮಿತ್ತು ಬಾಡ್ಯಾರ. ಬೊಕ ದಾದ ಸಾಯ್ಪುನಿ. ಸೈಪನ ಮಾರೆ ಅವು ಎಂಚಿನ ನಾಗನ ಕಲ್ಲು ಮಾರೆ ಅವು. ಅವು ಅತ್ತೆ ಕೆಂಪು ಕಲ್ಲು ಜನಾಗನ ಕತ್ತೆ ಕಟ್ಟಣ. ಅವು. ಕಲ್ಲುಗು ತುಂಬುನ ಸ್ಥಿತಿ ತುಲ್ಲೆ. ಇದೇ ಊರು ತುಂಬ ಕಾಸು ಐತುಂದಿ ಎರಡು ಸಂತುಡ ಆ ಯಾನು ಅಂಡೆ ಎಂಬ್ಯಾನ ಬೇಲೆಗಿಲ್ಲ ತಾರ್ಪೆ ಅಂತೆ ಯಾ ಎನ್ನ ವಿಶ್ವಾಸ ಇಂಬ್ಯಾ ಕೊಡ್ತೀರಿ ಕಾಸು ಇಂಬ್ಯ ಬೋತು ನಿಂಕದು ಮೂಳು ಬತ್ತ ಎಂಚಿನ ನಿನ್ನ. ಯಾನು ಕಲ್ಲು ತುಂಬು ನಾನು ಅಂತೆ ಬರ್ತಾನೆ ನಾನೇ ತುಂಬೋಡು ಅವನಿಗೆ. ಜಗತ್ತೇ ಶೂನ್ಯ ಸ್ವಾಮಿ ನನ್ನತ್ತೆ ಆಪುದಾರಡೊಂಜಿ ಕಾಸು ಮಲ್ಪೆರ ವಿದಾರ್ತೆ. ಪೂಜೆ ಹೊಕ್ಕಡೆ ಪನ್ಪಿನಿ ಮಾತ್ರ. ಹೌದನೆ ಮಾಲ್. ಮಾಲ ಮಾಲಂದೆ. ಮಾಲೇರೆ ಮೂಲು ನೆಲ. ಆನ ಅವಸ್ಥೆಗಿಂತ ಮುರಾಣಿ ಮುರಾಣಿ. ಅವು ಬಹುಶಃ ಇಂಚ ಕಲ್ಲದ ಪನೆಟ್ಟುಲ್ಲ. ಕಲ್ಲದ ಮನೆ ತತ್ತಿ ಓಯ್ ಕುಂಬ್ರಾಡು ಬೇಲೆ ಎತ್ತೊಂದು ನಾನು. ಇಂಬಿ ಯಾನು ಕುಂಬ್ರಾಡು ಬೇಲೆ ಎತ್ತೊಂದೆ, ಇಂಬಿಯ ಮಂದಾರಾಡು ಬಜ್ಜದಿ ಒಂದು. ನಿನ್ನ ನನ ನಿನ್ನ ನಂಬುದೇ ಬೇಲೆ ಸೊಂಜಿ ಮಾತ್ರ. ನನ್ನ ಈ ಫಂಡ್ ನಾನು ಬೇಲೆಗೆಲ್ಲ ಅರ್ಪಿಸಿ. ನಿನ್ನ ಸಾವಾಸ ನಿನ್ನ ಡೇಸ್ ಆಗ್ತದೆ ಬಯ್ಯ ಕೊಟ್ಟು ಬೊಂಡೆ ಅಲ್ಲ ಕುಳ್ಳುಬೆ ಫರ್ಜಿಲ್ಲ ಮಾರೆ ಕುಳ್ಳುಬೆ. ಉಂಡು. ನಿನ್ನ ಕಾರು ಉಂಡು. ನನ್ನ ನನ್ನ ಎನ್ನ ಜನ್ಮೋಡು ನಿನ್ನನೆ ಆನು ಪರ್ಪುನಡೆ ಕುಲ್ಲ ಹೆರೆ ಆನ್ಲೆ ತೊಂದು ಹೋವೆ ಅಣೆ ಬರಗೆಟ್ಟೆ ಧರ್ಮೋತಿ ಕುಂಡು ಮಾಡದು ಪೊರ್ಲು ತಿನ್ಪುನೇನೆ. ನಿಕ್ಕಿ ನಿಕ್ಕ ಕಮ್ಮಿದೇನು ಪರಂದ ಸನ್ಯ ನಿಕ್. ನಿಕ್ಕಿ ಆನತ್ತೆ ನಿಕ್ಕ ಕೋಡ ಬದವದ ಇದೆ ಸರಿ. They. ಆಯ್ ಪೂರ ಪೂಜಿ ತಿನ್ಪ್ಲೆ. ಯಾನೆ. ಪರ್ಂಡ ಆರೋಗ್ಯ ಆಡೋದು ಬೇಗ ಪೋ. ಮಾಸಂಡೆ ನಿಕ್. ಓ. ಅಂಚ ಒಟ್ರಾಸಿ ಪರ್ಪುಣತ್. ಬೊಕ್ಕ. ಪರ್ಂದ ಆರೋಗ್ಯ ಪೂರ ಹಾಳಾಪುಣು. ಏರು? ಆ. ಪರಂಡ. ಕರ್ಲು ಕಪ್ಪಡೆ ಪೂರ ಕರೆಂಚಿಡು ಮಂಗ. ಕರೆಂಚಿಂಡ ಎಡ್ಡೆತ್ತೆ ಬೊಕ್ಕ ಪೊತ್ತನಗ ಕಣಕ್ ಒಂತೆ ಬೋಡಪಿ. ಓ ಮರ್ಲ ಕರ್ಲು ಹೊಟ್ಟೆ ಊರ್ನು. ಅಂದ. ಕರಿಯಟ ಕಪಾಪುಣು. ಕಬಾಬ್ ಉಂಡು ಬೊಕ್ಕ. ಕಬಾಬ್ ಆಪುಣತ್ ಕಪ್ಪಾಪು. ಆಯ್ ಮಂಡದಿ ಜರಿ. ಯಾವಂತ ಜೀವನ್ನೇ. ಹೆಚ್ಚಿನ ಮಾರೆ ಆಂಡ ಐದು ಒಂದು ತಿಗಲೆಗೆ ಬೆಟ್ಟುಂಡು. ಅಂದ. ಐದು ಬೊಕ್ಕ ಅಂದುಂಡತ ಕಲ್ಲು. ಉಂಡು. ಕಲ್ಲು ಬರ್ಪುಣು. ಕಲ್ಲು ಅವೆ ಅವೆ ಅತ್ತ ಅಲ್ಪ ನಾಗನ ಕಟ್ಟೆ ಕಟ್ಟೆದ ಕಲ್ಲು ಹತ್ತವು. ಬೊಕ. ಉಳೈ. ಹಾ. ಉಳೈ ಕಲ್ಲಾಪುಣು. ಅಂದ. ಹಾ. ಕಲ್ಲ ಬುಡ. ಆಂಡ. ಇನ್ನು ಈಯೇ ಪನೋಡು. ಅಂದ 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 ಅವು ಈ ನೋಡು ನಿಕ್ಕ ನಿಕ್ಕ ಈ ಪರ್ಪಿನ ಅಭ್ಯಾಸ ಇಜ್ಜನ್ನಾಗ ಅಂಚ ಮಾತಾಪುಡುದು ನಿಕ್ಕೆ ಎಂಚ ಗೊತ್ತು? ಯಾನೆ ಇಂದ ಅವೇನು ಎನ್ನಲೆ ಕಥೆಗೇನು? ಕೂಡಿ ಎಂಕ್ ಗೊತ್ತಿಜ್ಜಂದೆ ಒಲ್ಲ ಪರ್ಪ. ಮರ್ಲೆ ಯಾನೆ ಹಾ. ಇತ್ತೆತ್ತೊಂದು ಸುಮಾರು ವರ್ಷ ದುಂಬು ಹಾ. ಅಂಚಿ ಬೇತೆ ಉಡ್ಡು ಬೇಲೆಗಿತ್ತ. ಹಾ, ಹಾ. ಅಲ್ಪೊಂಜಿ ಬಾಡ ಇದು ಇಲ್ಲಿ ಮಲ್ತಾನೆ. ಹಾ, ಹಾ. ಅಲ್ಪೊಂಜಿ ಮಾರಿ ಇಲ್ಲೊಂಜಿ ರಡ್ಡು ಮೂಜ್ ಜನ ಬತ್ತದು ಪರ್ತಿನ ಅವಸ್ಥೆ ಉಂಡು. ಹಾ, ಹಾ, ಹಾ. ಎನ್ನ ಎನ್ನ ಅಪ್ಪೆಗಾಲಗೆ ಒಂದಾತನ. ಅದ. ಯಾನ ಬಾಡ ಇದು ಇಲ್ಲು ಬಿಟ್ರ ಕಾರಣ ಒಂಜಿ ಮೂಜ್ ಜನ. ಮೂಜಿ ಜನ ಅದ. ಹಾ. ರಾತ್ರಿ ಬಗಿಲ್ ಬರ್ಪು. ಅಂದ. ರಾತ್ರಿ ಯಾನ್ ರಾತ್ರಿ ಬೇಲೆ ಬೇಡ. ಅಂದ್. ಬೊಲ್ಪುಗೆ ಪನ್ನೆಡ್ಲ ಪರ್ಪುಣ್ಣಿ. ಪರ್ಪು ನೀನ. ಯಾನ್ ಬತ್ತಿ ಬೊಕ ಜೆಪ್ಪು. ಅತ. ಅಂಚೆ ನಾನು ಯಾಲ ಹಾಲಾಪುಣಿ ಬೊಡ್ಚಿಂದು ಬುಡ್ನೆ. ಪರ್ಪೇನ ಅತ್ತ. ಪರ್ಪುಣಿ ಇಲ್ಲ. ಹಾ, ಇಲ್ಲ. ಮರಲೆ ಕಾಲ್ಪ ಚೆನ್ನ. ಓ. ನನ್ನ ಇಂದ ಇಲ್ಲಡೆ ಪೋಯಿ. ಹಾ. ನೀನ ನಾನು ಇಲ್ಲಡೆ ಬಿಡ್ಪೆ. ಹಾ. ಬುಡ್ದು ಬೊಕ್ಕ ಎಲ್ಲ ಅಂದ ಒತ್ತೊಂದೆ ನಾನು ಒತ್ತೊಂದೆ. ಅಂದ್ ಏನನ ಈ ಇಲ್ಲಡೆ ಬಿಡುಪ. ಹಾ. ಈ ದುಂಬೇ ಪುಕ್ಕೆಲೆ ಮಾರೆ ಏನನ ಇಲ್ಲ ಬಿಡ್ದು ನಿನ್ನ ಇಲ್ಲಡೆ ಎಂಚ ಪೋಪ. ಈ ಏನನ್ನು ಬಿಡ್ರಲ್ಲ. ಇಂದು ನಮ್ಮ ಕಾಂಡೆ ಮುಟ್ಟ ಈ ನಿನ್ನ ಇಲ್ಲಾಗಿ ಯಾನ್ ಎನ್ನ ಇಲ್ಲ ಒಂದು ಬರೋದೇ ಪುಣ್ಯ. ಎಲ್ಲ ಇಂದ ಒಂಜಿ ನಾನೊಂಜಿ ಮುನ್ನೂದು ಕಲ್ಲಿಪ್ಪಣ ಇನ್ನೊಂದು ಕಟ್ಟದು ಬುಡ್ಕ. ಅಂದ, ಆಂಡತ. ಅಂದ. ಯಾನ್ ವಯಸ್ಸನ್ನ ಕರ್ಮಗು. ಹಾ, ಹಾ. ಯಾನು ಬೇತೆ ನಾಲ್ ಘಟ್ಟದಾಗಲಿ ಬಂತೆ. ಅಂದ. ಕಮ್ಮಿ ಸಂಬಳ ಧಾರವಾಡದಾಗಲಿ ಇತ್ತೇ. ಅವಿ. ಆಗಲ ನನ್ನ ಒಂಜಿ ಬುಡ್ರ ಆಪುಜೆ ದುಂಬೆ ದುಡ್ಡು ತಂದು ನಿಂಗುನು. ಅಂದವ. ಹಾನ್. ಎತ್ತುಗನ. ಆ, ಪೋಯ್. ಇದಾಡ್ಗನ. ಪೋಯ್. ಎಂಚ ಪೋವ. ಗಳಗಳ ಕಳಿ ಪರಿದು ತಿಮ್ಮಿನಿ ಕಲ ಕಲ ಮೇಲ್ಕೊಂಡು ಗಳಗಳ ಕಳಿ ಪರಿದು ತಿಮ್ಮಿನಿ ಕಲ ಕಲ